ಪ್ರಜ್ಞಾ ಪಿನ್ನೆ ಹೂ ಪನ್ನೆ ಕಡೆ ಚಿಕ್ಕಪ್ಪಗ ಓಂಡವು. ತುಲಿ ಅವು ಅವುಗೆ ಇಂಕಲ್ನ ಚಿಕ್ಕಪ್ಪಗ ಚಿಕ್ಕುಸು ಒಂದುಗೆ ಪೂಜೆ, ಒಂದು ಪೂಜೆ ಅತ್ತೆ ಈರ್ ಪೊರ್ಲು ತೋಜಿಂಡ ಖಾಲಿ ಮಲ ಜೋಡಿ ಮಂಡ ಜೋಡಿ. ಜೋಡಿ ಬಂಡ ಜೋಡಿ ಅಂಚ. ಅಂದ್ ಕೈ ಕೈ ಬತ್ತೊಂದು ಏಪಲ ನಿಕುಲ್ಲ ನಾನು ಅಂಚೆನೆ ಪೋ ಅವ ಎಂಚಿನಯ್ಯ. ಓ, ಇತ್ತ ಫ್ರೆಶ್ ಅದು ಬೆಚ್ಚ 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 ರೆಡಿ ಆಯ್ನ ಆಂಟಿ ಬೊಡ್ಡ ಕಾಂಟ್ಯಾಕ್ಟ್ ಮಾಡ್ಲಿ. Hello buds family, guys, good evening. ಮಾತಿರಗ್ಲ ನಮ್ಮ ಓಲುಲ್ಲ ಮಂಡ ಎಂಕ್ಲೆಗ್ ಮುಲ್ ರೈಲ್ದ ಗೇಟ್ ಅಂಚದ ಎಂಕಲ್ನ ಸಾನ್ ಬಾಬುಂಡತೆ. ಆ ರೈಲ್ದ ಗೇಟ್ ಊರುಂಡ ರೋಡು ಡಿಡಿಕ್ಕ ಬಲಿಪೇರ್. ಅದಕ್ಕೋಸ್ಕರ ಅಲ್ಪಡ್ದು ಉಲ ಹಿಡ್ದು ಕೂಡ ರಿಟರ್ನ್ ಬರ್ತೀನಿ ನಾನು. ಸೊ ಒಂದು ಎಂಕುಲು ಏಪಲ್ ಬರ್ಪಿನ ಕಾಲು ದಾರಿ. ಸೊ ನೆಟ್ ಬರ್ಪುಜಿ ಅನಿತ್ತೆ ಪಂಡ ಪಜೀರು ಪೂರ ಜಾಸ್ತಿ ತಾಗುಂಡು ಕಾರ್. ಅದಕ್ಕೋಸ್ಕರ ಕಾರ್ ಕೊರಂಗ್ ಕಾರ್ ಕೊರಂಗ್ ಬರ್ಪುನು. ನಾರ್ಮಲ್ ರೋಡ್ ಎಂಕುಲು ಇತ್ತೆ ಬರ್ಪುನು. ಸೊ ಉಲಾಯಿ ಕೂಡ ಬರ್ತೀನಿ ನಾನು ರಿಟರ್ನ್. ಪಂಡ ಎಂಕಲ್ನ ಸಾನ್ ಬಾಬುದ ಪೋಕ್ರಿ ತಡೆ ಉಜಿ ಅತೆ ಮಲ್ಪಂತಿಲ್ಲ ಇತ್ತೆ. ಅಲ್ಲಿ ಅಲ್ಪ ಬಸ್ ಎಲ್ಲ ಪಿರ ಹೊಡಿತಂಡು. ಸೊ ಮೂಲು ಬಸ್ ತಕ್ಕ ಬರಿಕೆ ಪೂರ ಪೋಪುಲು. ಸೊ ಮಲ್ಲೆಜ್ಜಿ ಲಾಂಗ್ ಆಂಡ ಲಾಂಗ್, ಲೇಟ್ ಆಂಡ ಲೇಟ್ ಒಂದು ಎನ್ನದು ಸೀದಾ ರಿಟರ್ನ್ ಬತ್ತೆ ಆನೆ ಅತಿ ಸಣ್ಣ. ಹಾಂ, ಹಾಯ್. ನಮ್ಮ ವಿಡಿಯೋ ತೋಡ್ದು ಮುಂದೆ ಅದು ಅನ್ಪಟ್ಟು ಸಣ್ಣ. ಪೂರಲ್ಲ ಮಲ್ಪಲೆ ಅತೆ ಸನ್ವಿ. ಇತ್ತೆ ಸ್ಕೂಲ್ ಪೋಬೋಡು, ಆಲ್ರೆಡಿ ಲೇಟ್ ಆಂಡ್. ಒಂಜಿ ಕಾಳಿಕಾಂಬ ಟೆಂಪಲ್ಗೆ ಪೋದು ಅಲ್ಪಡ್ ಬಕ್ಕ ಸ್ಕೂಲ್ಗೆ ಪೋಬೋಡು ಅದೇ. ಹಾಂ, ಅಂಚ ಸ್ಕೂಲ್ಗೆ ತುಲೆ ಆ ಅಂಗಿ ಅಲ್ಲ, ಎಲ್ಲಿ ಒಪ್ಪನಾಗದ ಅಂಗಿ, ಅವೇ ಅಂಗಿ ಬೋಡಿಗೆ ಅಲ್ಲಿಗೆ. ಇತ್ತೆ ಇತ್ತೆಂಗಲ್ಲ ಸಾನ್ ಬಾಬು ಉಂಡತೆ. ಚೂರೇ ಚೂರು ಪನ್ಯಕ್ಕೆ ಏನು ಜಾಲ ಆರ್ ನನೇ ಅರೇಗ ಹಠ ಮಸ್ತ್ ಆತನ ಇತ್ತೆಂಗಲ್ಲ ಸಾನ್ ಬಾಬದ ಅತ್ತೆ. ಹಾಂ, ಜೈ ಪೋಯೆ. ರೇಲ್ ಬರೋಂದಿಜ್ಜತೆ, ರೇಲ್ ಬರಡ್ ಬೇಗ ಬನ್ನಿ. ಹಾಂ, ಜೈ ಗೈಸ್. ಅಂಕಲ್ ಬತ್ತ ಮುಲ್ಕಿಗೆ ತುಲ ಮೇಡಮ್ ನಕಲು ಉಲ್ಲೇರು. ಮೇಡಮ್ ಮೊಬೈಲ್ ಇತ್ತು ಗೀತಕ್ಕ ಗೀತ ಬ್ಯಾಂಕ್ ಪೋರಣ್ಣ ಮೇರ್ ಲೆಕ್ಕ ಅನ್ಪುಂತುಲಿ. ಹಾಂ, ಅಕಲೆ ಫೈರ್ ಉಂಡಿತ್ತು. ಪೋದು ಬನ್ನಿ, ಪೋದು ಬನ್ನಿ. ಪಿನ್ನೆ ಆಂಟಿ ಜಾಯಿನ್ ಆಗ್ತಾರೆ ಗೈಸ್. ಬರಂದಿಲ್ಲ ಯಾರು. ಪಿನ್ನೆ ಆಂಟಿ ಬತ್ತಿ ಬೊಕ್ಕ ಇಂಚಿನ ಮತ್ತೆ ಗಮ್ಮತ್ತ ಕುಂತು ಗೈಸ್. ಪಿನ್ನಿ ಪಿನ್ನಿ ಕಡಪರೆ ಬಾರಿ ಬಂಗ ಒಂದುಂಡ. ಒಂಜಿ ಕಾರ್ ಎದುರು ತೀನಾಗ ನನಂಜಿ ಗಾಡಿ ಬರ್ಪ ನಲ್ದಿ ಪೋಯಿ. ಪಿನ್ನಿ ಕಡಪರೆ ವಾಂಗ ಉಂಡು ಎಂಚಿನಯ್ಯ. ಅಂಚು ಅಂಚು ತೂಪಿಂದೆ ಒನ್ ಒನ್ ಏಟ್ ಕೂಡ ಅಂಚು ತೂಪಿಂದೆ ಯಾರು ಮಲ ಜೋಡಿ ಬಂಡ ಜೋಡಿ. ಜೋಡಿ ಬಂಡ ಜೋಡಿ ಅಂಚ. ಅಂದ್ ಕೈ ಕೈ ಬತ್ತೊಂದು ಏಪಲ ನಿಕುಲ್ಲ ನಾನು ಅಂಚೆನೆ ಪೋ. ಅಂಕುಲು ಅಂಚ. ತೆನ್ನ ಮಂಡಿ ಪೋತದೆ, ಬರಿಟ್ಟೆ ಲಾರಿ ಪೋತದೆ. ಬತ್ತೇರ್ದೆ ಬತ್ತೇರ ಬಾ ಕುಜಲಾಡ ಒಂದು ಬತ್ತೇರ ಬಾ. ಅಬ್ಬಾ ಅಬ್ಬಾ ಅಬ್ಬಾ, ಶೇ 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 ಶೇ. ಒಂಜಿ ರೋಡ್ ಕ್ರಾಸ್ ಮನ್ಪರ ಅವಲ ಸಿಟಿತ್ತಾರ್ ಇವ ಲೈವ್ ದಿಪ್ಪುನ್ ಅತ್ತೆ. ಇರ್ ಒನ್ ವೇ ದಿಪ್ಪುನಾಗ ಇರ್ ಕೂಡ ಸೈಡ್ ದಾಯ್ದು ಮೀನ್ ಸಿಟಿತ್ತಾರ್ ಸಿಟಿತ್ತಾರ್ ಎಂಕುಲ ಅಲ್ಲಿ. ರೋಡ್ ಒಂಜತೆ, ರೋಡ್ ಒಂಜತೆ ಮೇಡಮ್. ಸೀದಾ ಎಂಕುಲು ಕಟ್ಪಾಡಿ ಕಾರ್ ಮಾಮ ಈಗ ಬೋಡು ಬತ್ತ ಅದೇ ಅಂದೆ. ಇರೆಗ್ ಎಂಕುಲು ಆತ ಸಪೋರ್ಟ್ ಮಾಡ್ತಾರೆ. ನೋಡ್ಲಿ ಒಂದತ್ತವು ಗಸ್ತಲ್. ಎಂಕುಲು ಬತ್ತ ಮಹಾಮಾಯಿಗೆ. ಎಂಕಲ್ನ ಹಿರಿಯರು ಕುಲ್ಲಿಯರು ಒಂಜಿ ಚಾರಿ ತಿನ್ನೆಟ್ ಅಂಚೆ ಹಿರಿಯರು ಕುಲ್ಲ ಎಂಕುಲು. ಬೊಕ ನೆಕ್ಸ್ಟ್ the ಹಿರಿಯರ್ ಮೇರ್ ಅದೇ ಹಿರಿಯರೇ. ಹ್ಞೂ, ನವಿಲ್ ಕಲರ್. ಅರ್ಥ ಎರಡು ತಾನು ಅಲ್ಲ. ಏತ್ ಇತ್ತಿನ ರಾಶಿ ಸೀರೆ ಉಂಡು ಎಂಕಲ್ಲ ಮದ್ಮಲ್ ಪೋಯಿರ್ತಿಲೆ ಮಾಡ್ರಿ. ಈ ತೂಲೆ ಅವಳು ಕನ್ನಡಿ ತೂಲೆ ಬುಲೆ. ಎಂಕೊಂದು ಈ ಸೈಡ್ ಶೋಕ್ ಇರೇ ತುಲೆ. ಓ, ಉಂಡು ಬೀಚ. ಹಾಂ, ಅಂದ್ ಈತ ಕೋಪ ಬಿಯರಿಗೆ ಬನ್ನಿ. ಹಾಂ, ತೂಲೆ ಅವು ಒಂಜಿ ಒಂಜಿ ಏಸತ್ ಕನ್ನಡಿದ ಎದುರು ಪೋಯಿರಂದಿಜ್ಜಿ. ಪ್ರಜ್ಞಾ, ಈ ಸಮೇತ ಆತು ಪೋದುಪ್ಪಯ್ಯ. ಇತ್ತೆ ಚಿಕ್ಕ ಸುಗು ಲುಂಗಿ ಲುಂಗಿ ಸೆಲೆಕ್ಷನ್. ಚೂರು ಡಾರ್ಕ್ ಉಂಡ ನೆಡ್ದು ಅಲ್ಲ. ಪ್ರಜ್ಞಾ ಪಿನ್ನೆ ಹೂ ಪನ್ನೆ ಕಡೆ ಚಿಕ್ಕಪ್ಪಗ. ಓಂಡವು ತುಲೆ ಅವು ಅವುಗೆ ಇಂಕಲ್ನ ಚಿಕ್ಕಪ್ಪಗ ಚಿಕ್ಕುಸು ಒಂದುಗೆ ಪೂಜೆ ಒಂದು ಪೂಜೆ ಅತ್ತೆ ಈರ್ ಪೊರ್ಲು ತೋಜಿನ ಅಂಡ ಖಾಲಿ ಚಿಕ್ಕುಸು ಚಿಕ್ಕುಸು ಪೊರ್ಲು ತೋಜಿನ ಬೊಡ್ಚ ಸ್ವಾರ್ಥಿ ಬಡಿ ಸ್ವಾರ್ಥಿ ಬೊಡದಿ ಮ್ಯಾನೇಜಿನ ಅಂಗಿ ಪ್ರಪತ ಇದೆ ತುರು ಅಲತೆ ಎಡ್ಡೆ ಬೊಡದಿದೆ ಹಾ ಹಾ ಒಂದು ಶಿವಕೊಂಡು ಅಂಗಿ ಸೀರೆಗೆ ಮ್ಯಾಚ್ ಓ ಒಂದು ಯಾವ ಅವು ಅವು ಅಂತಿ ಅಂದ ಅವೇ ಸತ್ತಿನ ಬನ್ನಿ ಅವೆ ಪಡಿ ಅವೇ ಪಡಿ ಅರೆ ಮನಸ್ಸಿದ್ದಿದೆ ತುಲೆ ಪೂಜೆ ಅಂಗಿ ತೊಲಗಿ ಪರ್ಪಲ್ದ ಆರೆಂಜ್ ತಂದೆ ಟ್ಯಾನ್ ಅಂಚನೆ ಸೇಮ್ ಆತಾ ಪೊರ್ಲು ತೋಜಿನ ಕುಲ್ಲ ಪೊರ್ಲೆ ತೋಜು ಗೈಸ್ತಲೆ ಮಕ್ಕಳು ಈ ಗೊಂಬೆ ಇರ್ದೆ ಎದುರೇ ಪೋಪು ಜೇರು ಮಾರೆ ಆರ್ ಪೋಯಿರ ಅಂದ ಪಾಡು ಉಂಡು ಎಗಲ ಒಂದು ಆಸೆ ಯಾನೊಂದು ವಾಡೊಟ್ಟಿಗೆ ಗೈಸ್ ಒಂದು అయితే ನೀಡು ಚಪ್ಪಲ ಅಂಚಿನ ಬಕೆಂಚ ಪೋಡು ತಾಲ ಬಂದು ಜೊತೆ ಮಲ್ಲ ಟಾಸ್ಕ್ ಮಗಲ್ನ ಮಗಲ್ನ ಸೆಲೆಕ್ಷನ್ ಹ್ಮ್ ಇದ ಮುಟ್ಟದ ಸಿಲ್ಲಿ ಸಿಲ್ಲಿ ಪಿನ್ನೆ ಆಂಟಿ ಓ ಪತಂ ಪೋಂಡಲ್ಲ ಪಿರ ಬತ್ತ ಚೇಂಜ್ ಮಲ್ದಿನ ಉಂಡೆ ಅತೆ ಇಷ್ಟಡೆ ಅಂದ್ ಇಷ್ಟಡೆ ಇಜ್ಜವು ಭಯಂಕರ ತೂಕ ಕೆಲವು ಮತ್ತೊಂದು ನೇಲ ದಿಕ್ಕಿರ್ತದೆ ತೂಕ ತೂಕ ನನಗೆ ಅಂಚಾವು ಕ್ರೀಮ್ ಕಲರ್ ಉಂಡತ್ತ ಪಿಂಕ್ ಕ್ರೀಮ್ ಹಾ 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 ಅದೇ ಅವು ಇತ್ತಿನ ಕಲರ್ ದೆತ್ತೊನಚ್ಚಿ ಬೇತೆ ಬೇತೆ ದೆತ್ತೊನ ಹ್ಮ್ ಅಲ್ಲ ಲಾಯ್ಕೊಂಡ ಪೂಜಾ ಹ್ಮ್ ಚೇಕೊಂಡು ಹ್ಮ್ ಬಾರ್ಲಾಯ್ಕೊಂಡು ನಮಕ್ ಲಾಯ್ಕ್ ತೋಜಿನ ಅಲ್ಲಿಗೆ ಇಷ್ಟ ಅವಡೆ ತೊಟ್ಟೆ ನಂಗೆ ಬರೀಕ್ ದಿಲಂಚಿ ಎಂಕ್ ಶೋಕ್ ತೋಜಿನ ಅಲೆ ಇಂಕ್ ಮಾತ್ರ ಶೋಕ್ ತೋಜಿನತ್ತ ಎಂಚಿನ ಮಾರೆ ಫೈನಲಿ ಸೆಲೆಕ್ಷನ್ ಪುರಾಂಡ್ ಜೋಳಿಗೆಡು ಆಜಿ ಸಾರದ ಸೊತ್ತನ್ ಬತ್ತೊಂದು ಇರ್ತದೆ ಎಲ್ಲ ಎಲ್ಲ ಗೊತ್ತಾಗ್ನದ ಹಾ ಎಲ್ಲಂಜಿ ಗೊತ್ತಾಪ ನಿಕ್ಲೆ ಓ ಕಲರ್ ಎಂಕುಲು ಸೆಲೆಕ್ಟ್ ಮಂತದ ವಿಷಯದ ಬಂತು ಪಿನ್ನೆ ನಾವು ಸತ್ಯನಾರಾಯಣ ಪೂಜೆ ಇಲ್ಲೊಕ್ಕೆಲ್ದ ಒಂಜಿ ವರ್ಷ ದಿನ ಅಂದ್ ಮಾತ ಬಲೆ ಓಲೊಂದು ಪನ್ ಪೂಜೆ ಮಧ್ಯೆ ಬದವ್ ತಡಂಬೈಲ್ ದಲ್ಪ ಜತ್ತದು ಉಲೈ ಬತ್ತಾರಡ ಅಣ್ಣಿಕುಲು ಅದೇ ಮಾತೆರ್ಲ ಬಲಿ ಏ ತಾರೀಕಿಗೆ ಏಪ್ರಿಲ್ 30 ಡಿಸೆಂಬರ್ 30 ಸರಿ ಮಕ್ಕಳ ಜನ ಇದೇ ಏರೇನು ಕಾಪುನ್ ಹಾ ಬರ್ಡೇ ಅಂದ್ ಆ ದಿನ ಮದ್ರಿಂಗಿಲ್ಲ ಅದೇ ಹಾ ಪ್ರಜ್ಞನ ಬರ್ಡೇ ಸುತ್ತ ಐವತ್ತ ಬರೀಟುಲ್ಲೆ ವೈಟಿಂಗ್ ಗೀತಕ್ಕ ದಾದೆ ಸಾಕಂಡ ಬಡ ಇಲ್ಲಿ ಎಂಕುಲುಲ ತುಂಬಾರೆ ಪೋಂದುಲ್ಲ ಸಾನ್ವಿನ ತುಕ ಎಂಚ ಎಕ್ಸ್ಪ್ರೆಷನ್ ಉಪ್ಪುಂಡು ಬಂದು ಅಲ್ಲ ಅವು ಏರು ಇನ್ನು ಇಜ್ಜ ಅಂದು ಇನಿ ಬೋರಂಡತ್ತಾರೆ ಬೇಗ ಬೋರ್ಡ್ ಆ ಅಮ್ಮ ಪೋತಾರತ್ತ ಇದು ಶೇ ಎಂಕ್ ಒಂದು ಕ್ಯಾಪ್ಚರ್ ಮನ್ಪರುಂಡು ಏ ಅಷ್ಟು ಕೊರ್ಚಿ ಓ ದೆಪ್ಪರೆ ಬಾಬು ಕಿಚ್ಕೊಳ್ಳಿ ಏರ್ನಟ್ ಬರ್ತಾರೆ ಬನ್ನಿ ಏರ್ನಟ್ ಬರ್ತಾರೆ ಹಾಯ್ ಪೋಯ್ ಬಲಿ ಕೈ ಬತ್ತಲೆ ಕೈ ಬತ್ತಲೆ ಪೋಯ್ ಜಾನ್ ಜಾನ್ ಜೋನ್ ಉಲ್ಲೇನಾ ಜಾನ್ ಜೋನ್ ಉಲ್ಲೆ ಸರ್ತವೆ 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 ಅಲ್ಲ ಡೌಟ್ ಉಂಟಾ ಪೋಯ್ ನಮ್ಮ ಬೇತೆ ಕೊಡಿ ಪೋಯ್ಬಲ್ಲ. ಬರ್ಚಾ ಎಂಕುಲು. ಅಮ್ಮ ಬೋಡತ್ತ ನಮ್ಮ ಬರ್ಚಿ ಪೋಯ್ಬಲ್ಲ. ಗೈಸ್, ಎಂಕುಲು ಇಲ್ಲ ಬತ್ತ ಒಣಸ್ಪೂರ ಆದ್ ಬತ್ತ. ಎಂಕಲ್ನ ಪಿನ್ನೆ ಆಟಿಲ್ಲ ಕೊಡು ಪಾಟಿತ್ತನ ತೇ ಪಿನ್ನಿ. ಶೇರಿಂಗ್ ಶೇರಿಂಗ್, ಎಂಕಲ್ನ ಫುಲ್ ಶೇರಿಂಗ್ ಇತ್ತ ನೀನಿ. ಅದೇ ತುಲೆ ಎಂಕಲ್ನ ಬಾಲ್ಯ ತುಲೆ, ಸ್ಕೂಲ್ ಪೋದು ಏತೊಂಜಿ ಅಪ್ಡೇಟ್ ಆತನ ತುಲೆ. ಆರೆ ದೆಪ್ಪು ಏರಿತ್ತೆ ಚಪ್ಪಲ್ ಪೂರ ಅತೆ ಸಾನ್ವಿ. ಆರ್ನ ಕೆಲಸ ಆರೇ ಮನ್ಪೆ. ಆರ್ನ ಕೆಲಸ ಆರೇ ಮನ್ಪುರ. ಆತ ಟೀಚರ್ ಟ್ರೈನ್ ಮಂದಿರ್ ಗೊತ್ತು ಜವ್ ನಿಕ್ಲೆ ಗೊತ್ತು ಎಂಕ ತಾನೆ ಗೊತ್ತು ನಿಕುಲ ತೆಂಗ್ಲನ್ ತಾಂಕದಿನಿ. ಹಾ, ಅಂಚ ಸನ್ವೀರ್ ದೂರ ಬರ್ತೀನಿ. ಹಾ, ಯಾ ಪೋಡೆ ಪಪ್ಪ ನಡಿ ಪೋಡಾನ ಪಪ್ಪ ಬಾಯ್. ಅಲ್ಲಿ ಕುಲ್ಲಡವೆ ಪಿನೆಂಟಿ ಯಾ ಪೋಪ. ಗೈಸಲಿಂಗಲ್ಲ ಸಾನ್ ಬಾಬಾ ಎಂಚ ಮಗ ದೆಪ್ಪುನು. ಉಂಟಲೆ ಎಂತ ಪಾರ್ದು ಕಲ್ಪೆ ಬಕ್ಕಿರ್ ದೆಪ್ಪು ಉಂಟಲೆ ಉಂಟಲೆ ಬಾಬಾ ತುಲೆ ಉಂಟ್ಲೆಯಾ. ಫಸ್ಟ್ ಗೇಸ್ ದೆಪ್ಪುಲೆ ತುಕ ಸರಿ. ಉಂದಪ್ಪ ಅಂದೇನು ಪೋಪುಜಿ. ಓ ದೇವರೇ. ಉಂದ ಅಂದ ಅಂದ. ತಿರ್ಗಲೆ. ಇಂಚಿ ಇಂಚಿ ತಿರ್ಗಾಲೆ, ಇಂಚಿ ತಿರ್ಗಾಲೆ, ಇಂಚಿ ಇಂಚಿ. ಆ, ಉಂಟು. ಅವ ಅಂಚ ದೆಪ್ಪೊಡತೆ ಮಗ. Open the door. Open the door, yes. ಗಸ್ತುಲೆ ಮಗಲ ಮೂಲು ಭರತನಾಟ್ಯ ಒಬ್ಬ ಮಂಚ ದರಿ ಉಣ ಅಂದು ಎಂಚ ಭರತನಾಟ್ಯ ಸನ್ನಿ. ಅದೇನ್ ಕಲ್ಪ. ಎಂಚ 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 ಕಲ್ಪಾಯಲು ಮಲ್ಪಲು ತುಕ. ಸರಿ ರಾವ್ ಕಾರ್ತಿ ವರ ಒಂದು ಕಾರ್. ಉಂದಾನೆ ಮನ್ಪಂದೆ ಕುಲ್ತೀನಿ ವೀಕ್ಷಕರ್ಲಕ. ಒಬ್ಬ ಅವ ಎಂಚಿನಯ್ಯ. ಓ dance dance. Guys, ನಮ್ಮ ಮಾಮ್ಸ್ ಕಿಚನ್ಗೆ ಬತ್ತೆ. ಎಂಕಲ್ಲ ಮಾಮ್ಸ್ ಕಿಚನ್ ರಾಜರ್ ಕುಲ್ದೆಲ್ತು. ಹಾ ರಾಜರೇ. ಇಂಚ ನಮ್ಮ ಲೋಗೋ ಎಂಚುಂಡು? ತುಲೆ ಎಂಕಲ್ನ ಲೋಗೋ ಗೈಸ್. ಒಂದೂನು ನಿಕ್ಲೆಗ್ ಯಾನ್ ಮಸ್ತ್ ಸತಿ ಪನೋಡು ಪನೋಡು ಎನ್ನು ಅಂತೆ. ಮಸ್ತ್ ಜನತ ಮಾಮ್ಸ್ ಕಿಚನ್ ಪಂದ್ ಪ್ರಾಡಕ್ಟ್ ಉಂಡು ಅದೇ. ಸೊ ಲೋಗೋ ತುಲೆ. ಲೋಗೋ ನಮ್ಮ ಇಂಚ. ನನ್ನ ಮಸ್ತ್ ಕಡೆ ತೋಜುಂಡು. ಅಂದ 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 ಇಂಚ. ನನೊಂಜಿ ಸರ್ಪ್ರೈಸ್ ಉಂಡು ಅಂತ ಸಮಯ ಬುಡ್ದು. ಅಂದ್. May be March the time. ಹಾ, ಬೋರುಂಡು. ಅವ್ಲು ಎಂಕುಲ್ಲ ತಿಕ್ಕೋ ನಿಕ್ಲೆ ಕೋಲ್ ಬಂದ್ ಪನ್ಪ ನೆಕ್ಸ್ಟ್. ಅಂದ್ ಸರಿಟ್ ಕೇನ್ಲ ಗೈಸ್. ಓ ಓ ಅಂಗಡಿ ಪೋಯರ್ದಲ್ಲ ಮಾಮ್ಸ್ ಕಿಚನ್ ದಕಲ್ನ ಈ ಲೋಗೋನ್ ತೂದು ದೆತೊನ್ಲೆ ನಿಕ್. M K. M K ಪನ್ಲೆ. ಅಂದ್, ಎಂ ಕೆ ಬಂಡ ಗೊತ್ತಾಪ್ ಅದೇ ರಾಜರೇ. ಆಲ್ಮೋಸ್ಟ್ ನನ್ನ ಉಡುಪಿ ಕುಡ್ಲ ಪೂರ ಕವರ್. ಪೂರ ಪೋವೊಂದುಲ್ಲ ಅಂದ್, ಪೋವೊಂದುಲ್ಲ. ಒಂಜಿ ಮಂತ್ ಆಲ್ಮೋಸ್ಟ್ ಎಂಕುಲಿತ್ತೆ ಫುಲ್ ಕವರ್ ಮಲ್ಪುವ. ಇಂಚಿರ್ದು B C road ಮುಟ ಕುಡ್ಲ ಸಿಟಿ ಎಂಟ್ರ್ ಆವೊಂದುಲ್ಲ. ಉಡುಪಿ ಸಿಟಿಗೆ ಎಂಟ್ರ್ ಆತ. ಉಡುಪಿ ಸಿಟಿ ಶಾಪ್ಸ್ ಇಜ್ಜಿ ಆತು ಪಂಡ ಶಾಪ್ ಉಂಡು, ಮಲ್ಲ ಮಲ್ಲ ಶಾಪ್ಸ್ ಉಪ್ಪುಂಡು. ಅಪ್ಪು ಇತ್ತೆ ನಮ್ಮ ಹೊಸ ಪ್ರಾಡಕ್ಟ್ ಬಂದು ಆತೊಂದು ಮಲ್ಪುಜೇರು. ನಿಕುಲ್ ಕೇಂದ್ರ ಪನುವೇರ್ ಅಕುಲ್ಲ ದೆತೊನೇರು. ನಿಕುಲ್ ಕೇಂದ್ರ ಟ್ರೈ ಮಲ್ಪಲೆ. ಅವೇ ಸಪೋರ್ಟ್ ಮನ್ಪ್ಲೆ. ಅಂದ್, ಸಪೋರ್ಟ್ ಮಲ್ಪಲೆ. ಅಂಚ ಸರಿ, ನಮ್ಮ ಇತ್ತೆ ಮೂಲ್ ವೇದಮ್ಮ ತುಲೆ. ವೇದಮ್ಮ ದಾಜಿಂಜ ಒಂದುಲ್ಲಾರ್. ಮುಂಚಿದ ಮುಂಚಿದನ. ಇತ್ತೆಂಗಲ ವೇದಮ್ಮಗ್ full fan followers ಉಲ್ಲೇರ್ ಗೊತ್ತಾ. ವಿಡಿಯೋ ತೂದು ಪನ್ಪೇರ್ಗೆ ವೇದಮ್ಮನ್ ವಿಡಿಯೋಡ್ ಬರ್ಪಾರು ಅಂದತೆ ವೇದಮ್ಮ. ಅಂದಂದು. ಹಾ, ಆ ರೀತಿ ಫಿಶ್ ಮಸಾಲ ಜಿಂಜ ಒಂದು ಇರ್ತಲೆ. So fish curry masala ಒಂದು ಅದೇ. ಹಾ, ಅಂಚ ಎಂಕಲ್ನ ಆಶಾ ಮೇಡಮ್ ತುಲೆ ಲಾಡ್ ಪತ್ತೊಂಬರೊಂದುಲ್ಲೆ. ರೈಸ್ ಲಡ್ಡು, ಪೋಹ ಲಡ್ಡು, ಅಂಚನೆ ರಾಗಿ ಲಡ್ಡು ಇತ್ತೆ ಫ್ರೆಶ್ ಅದು ಬೆಚ್ಚ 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 ರೆಡಿ ಆಯಿನ ಆಂಟಿ ಬೊಡ್ಡ ಕಾಂಟ್ಯಾಕ್ಟ್ ಮಾಡ್ಲಿ. ಅಂಚನೆ ನಮ್ಮ ಪುನಃ baby products the ಲಿಸ್ಟ್ಗೆ ಬರ್ಪಿನಾಂಡ ನ್ಯೂಟ್ರಿಮಿಕ್ಸ್ ರಡ್ಡ್ ವರ್ಷದ ಮಿತ್ತದ ಜೋಕ್ಲೆ ಕೊರ್ಪಿನಂಚಿನ, ಅಂಚನೆ ಮಲ್ಟಿಗ್ರೇನ್ ಸೀರಿಯಲ್ 6 ತಿಂಗೊಲ್ದ ಮಿತ್ತದ ಜೋಕ್ಲೆ ಕೊರ್ಪಿನಂಚಿನ, ಅಂಚನೆ ರಾಗಿ ಸರಿ ಒಂದು 7 ತಿಂಗೊಲೊಡ್ದು ಮಿತ್ತದ ಜೋಕ್ಲೆ ಕೊರ್ಪಿನಂಚಿನ ರಾಗಿ ಸರಿ ಅವೈಲೇಬಲ್ ಉಂಡು. ಅಂಚನೆ ಇನ್ಸ್ಟೆಂಟ್ ಸಿರ್ಲ್ಯಾಕ್ ಅಂದ್ ಮಲ್ತೊಂದುಲ್ಲ ಒಂಜಿ, ಅವು ಸ್ಟಾಕ್ ಪೂರ ಖಾಲಿ. ಅನ್ ವೀಡಿಯೋ ದೆಪ್ಪುಗ ಅಂದ್ ಪೋನಾಗ ಫುಲ್ ಸ್ಟಾಕ್ ಖಾಲಿ. ಆ ದಿನ ಆರ್ಡರ್ ಇತ್ತಂಡು. ಸೊ ಅಂಚ ಅದು ಪೂರ ಖಾಲಿ. ಅವುಲ ಬೋಡಿತ್ತಿನ ಪನೊಲಿ. Nuts protein powder, magic mix ಈತ್ ಮಾತ ಅವೈಲೇಬಲ್ ಉಂಡು. ಅಂಚನೆ ಪೆದ್ಮೆದಿ ಮರ್ದಲ ಅವೈಲೇಬಲ್ ಉಂಡು. ಆಜಿ ಬಗೆತ ಪೆದ್ಮೆದಿ ಮರ್ದಲ ಬೋಡಿತ್ತಿನ ಕಾಂಟ್ಯಾಕ್ಟ್ ಮನ್ಪೊಲಿ. ಸೊ ಸಪೋರ್ಟ್ ಮನ್ಪ್ಲೆ. ಸ್ಕ್ರೀನ್ ಬರಂದುಪ್ಪುನ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ. ನೆಕ್ಸ್ಟ್ ಅಲ್ಲಾಗಡ್ದಿಕ್ಕ stay tune. Tata, bye.